And ಎಂಕೆ ಅವಳು ಏಪ ಬಂಗಾನಾಗಲ್ಲ ನಾನು ಎನ್ನೊಂದಿತ್ತೀನಿ ಕೊರಗಜ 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 ಮನೆಯಿಂದ ಪ್ರಶ್ನೆ ಕೊರಗಜ ಕಾಪು ಕೊರಗಜ ಕಾಪು ಕೊರಗಜ ಅಂದು ಯಾನ್ ಟಾಪ್ ಟೂಡ್ ಮೀನು ಬರ್ಪುಣ ನಾನು ಪೂ ಮೀನು ಪೂರ್ ಪಾಲ ಅಜ್ಜ ಅಂದು ಕಾತ ಕಾತ ಪೂ ಬೂರ್ದಿಜಿ ಬೊಕ ಅಂತೆ ಯಾನೇ ಮೆಲ್ಲ ಆಡ್ಪೆ ಅವೇ ಒಂಜಿ ಪೂ ಬೂರ್ನು ಐಂದ ಎತ್ತೊಂದು ನಾನು ದುಮ್ ಪೋನಾಗ ಒಂಚೂರು ಪೋದನ ಟಕ್ಕ ಒಂಜಿ ಪೂ ಬೂರ್ನು. ಸೊ ಹಿಂಗೆ ಅಪ್ಪಗನೇ ಕನ್ಫರ್ಮ್ ಮಾಡೋಣ ಅಜ್ಜೆ ಕೈ ಬಿಡ್ಪುಜೆ. ಸೊ ಒಂದು ಟ್ರಾಫಿ ಖಂಡಿತವಾದ ಭಾರಿ ವ್ಯಾಲ್ಯೂ ಪುನಂಚಿನ ಟ್ರಾಫಿ ಬ್ಯಾಕ್ ಬಂಡ. ಸೊ ಏರ್ ಮಾತು ಹೆಂಗೆ ಸಪೋರ್ಟ್ ಮಾಡಿದ್ರೆ ಏನೋ ಬಂಗದ ಟೈಮ್ ಸುಮಾರು ಇತ್ತು ಬಿಗ್ ಬಾಸ್ ಇಲ್ಲದುಲ್ಲ ಇಡು ಹೆಂಗ್ ಪಕ್ಕ ಗೊತ್ತಾಂಡ ಬಂಗದ ಟೈಮ್ ಏರ್ ಮಾತು ಎನ್ನೊಟ್ಟಿಗಿದ್ದಾರೆ ಸಕ್ಲೆಗೆ ಒಂದು ಅರ್ಪಣೆ ಆ್ಯಂಡ್ ಕುಡಂಜಿ ಬಂದ್ಪ್ಯಾನು. Thank you. ಬೈದಿನ ಮಾತ ಅಣ್ಣನಕ್ಲೆಗ್ ಅಕ್ಕನಕ್ಲೆಗ್ ಅಮ್ಮನಕ್ಲೆಗ್ ಆಂಟಿನಕ್ಲೆಗ್ ಅಂಕಲ್ನಕ್ಲೆಗ್ ಅಜ್ಜನಕ್ಲೆಗ್ ಅಜ್ಜನಕ್ಲೆಗ್ ದೊಡ್ಡಪ್ಪನಕ್ಲೆಗ್ ದೊಡ್ಡಮ್ಮನಕ್ಲೆಗ್ ಚಿಕ್ಕಮ್ಮನಕ್ಲೆಗ್ ಚಿಕ್ಕಮ್ಮನಕ್ಲೆಗ್ ಮಲ್ಲಕ್ಲೆಗ್ ಎಲ್ಲಿ ಇಲ್ಲದಕ್ಲೆಗ್ ಹೊರದಕ್ಲೆಗ್ ಮಾತಾಡಕ್ಲ ನಮಸ್ಕಾರ. ಇನ್ನು ಖಂಡಿತ ಈ ವೇದಿಕೆ ಮಾತ್ರ ಗೊತ್ತಿಜ ನಿಂಗೆ ಯಾನ್ big boss the ಇಲ್ಲಗೆ ಪೊಗ್ಗುನ ಹೆಂಗಾಯ್ತು ಐಡಿಯಾ ನಿಜ ಇಂಚ ಮೂಲು ಬದುಕುನು ಈತ 150 ದಿನ ಮತ್ತೆ ಇಂಚ ಒಂಜಿ 4 ವಾರ ಇತ್ತನೆ ಅವು ನಮ್ಮ ಕುಡ್ಲದ ಮರ್ಯಾದೆ ಪ್ರಶ್ನೆ. ಯಾನ್ ತುಳು ಹೀರೋಲ ತುಳುದ ಮರ್ಯಾದೆ ಮರ್ಯಾದ ತುಳು ಸಿನಿಮಾದ ಮರ್ಯಾದೆ ಪ್ರಶ್ನೆ ಅಂಚನೆ ಒಂಜಿ 4 ವಾರ ಅಲ್ಲ ಅದು ಬರೋಡು. ಆ್ಯಂಡ್ ಎಂಕೆ ಅವಳು ಏಪ ಬಂಗಾನಾಗಲ್ಲ ನಾನು ಎನ್ನೊಂದಿತ್ತೀನಿ ಕೊರಗಜ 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 ಮರ್ಯಾದೆ ಪ್ರಶ್ನೆ ಕೊರಗಜ ಕಾಪು ಕೊರಗಜ ಕಾಪು ಕೊರಗಜ ಅಂದು ನಾನು ಒಂಜಿ ಪನ್ಪೆ ನಿಕ್ಲೆಗ್ ಕಡೆಯದ ದಿನ ಪಣ ಪ್ರತಿ ಹಂತಡ್ಲೆ ನಾನು ಕೊರ ನಿಗ್ ತೂದು ಪರ ಏತ್ ಪ್ಲೇ ಮಲ್ದರೆ ಗೊತ್ತುಜಿ ಅವಳು ಆರ್ಯವರ್ಧನ್ ಗುರೂಜಿ ಬ್ರಹ್ಮ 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 ಪನ್ಪುನಿ ಆಮೇಲೆ ಕೊರಗಜ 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 ಅದ್ರ ಮಾತ್ರ ಕೆಲವೈತಿರಂದು ಕೊರಗಜ ಅಂದ್ರೆ ಏನು ಅದ್ರ ಬಗ್ಗೆ ಹೇಳಿ ಅದು ಇದು ಅಂತ. ಅಪ್ಪಣೆ ನಾನು ಹತ್ತು ಮಲ್ಲ ಆರಾಧಕ್ಕೆ ಲೈಫ್ ಗಿರಿಗಿಡಿ ಇಟ್ಟ ಕೊರಗಜನದೆ ಉಡಮಟ ಬಣ್ಣ ಕಡೆಗೆ ನಾನು ಟಾಪ್ 5 ಬಣ್ಣಗೆ ಹಿಂಗಾಡು ನಾನು ಟಾಪ್ 2 ಅಲ್ಲ ಬರೋಡು ಅಜ್ಜ ನಾನು ವಿನ್ ಆಯ್ಸಿಲ್ಲ ನಮ್ಮಲ್ಲ ಟಾಪ್ 2 ಬರೋಡು ಒಂದು ಅಲ್ಪ ದೇವಿನ ಒಂಜಿ ಮೂರ್ತಿ ಉಂಟು ದೇವಿನ ಎನ್ನದೆ ನಾನು ಅಜ್ಜ ನಿನ್ನೆ ಅಜ್ಜ ಒಂಜಿ ವೇಳೆ ಒಂಜಿ ವೇಳೆ ಟಾಪ್ 2 ಬರ್ಪ ಅಂಡ ಕಾಣ ಬಾ ದಾಯಗ ಗೊತ್ತು ಭಾರಿ ಪೋಡಿಗೆ ಹಿಂಗಾನಿ ದಾಯಗ ಗೊತ್ತು ದಾಯಗ ಪೋಡಿಗೆ ಒಂದುಂಡು ಆನಿ ನಾನು ದೇವರ ದೇವಿನ ಎಣ್ಣೆ ಅಜ್ಜನ ಕೊರಗಜ್ಜ ಒಂಜಿ ವೇಳೆ ಯಾನ್ ಟಾಪ್ 2 ಮೀನು ಬರ್ಪುಣ ನಾನು ಪೂ ಮೀನು ಪೂರ್ ಪಾಲ ಅಜ್ಜ ಅಂದು ಕಾತ ಕಾತ ಪೂ ಬೂರ್ದಿಜಿ ಬೊಕ ಅಂತೆ ಯಾನೇ ಮೆಲ್ಲ ಆಡ್ಪೆ ಅವೇ ಒಂಜಿ ಪೂ ಬೂರ್ನು ಐಂದ ಎತ್ತೊಂದು ನಾನು ದುಮ್ ಪೋನಾಗ ಒಂಚೂರು ಪೋದನ ಟಕ್ಕ ಒಂಜಿ ಪೂ ಬೂರ್ನು. ಸೊ ಹಿಂಗೆ ಅಪ್ಪಗನೇ ಕನ್ಫರ್ಮ್ ಮಾಡೋಣ ಅಜ್ಜೆ ಕೈ ಬಿಡ್ಪುಜೆ. ಸೊ ಅಜ್ಜೆ ಖಂಡಿತವಾದ್ಲೆ ನನ್ನ ಕಾಪು ಏನಾಂಡು. ಸೊ ಪ್ರತಿ ಹಂತಡ್ಲ ಹಿಂಗೆ ಧೈರ್ಯ ದಿಂಜಾದಿನಿ ಎನ್ನ ಕೊರಗಜ್ಜೆ. ಸೊ ಅಂಜಾದ ಯಾನ್ ಯಾನ್ ಓಲ ಪ್ಲಾನ್ ಮಲ್ದಿನ ಯಾನ್ ಪಂಡೆ ಎನ್ನ ಫ್ರೆಂಡ್ಸ್ ನಕ್ಲೆ ಪಂಡೆ ಎನ್ನ ಅಣ್ಣನಕ್ಲೆ ಮತ್ತೆ ಪಂಡೆ ಯಾನ್ ಕುಡ್ಲಾಗ ಬರೋಂದಿಲ್ಲ. ಸೊ ಎರಗನ ತಿಕ್ಕಿರತನ ತಿಕ್ಕ ಆಂಡ್ ಹಿಂಗೆ ಫಸ್ಟ್ ಕೊರಗಜ್ಜೆ ನಡೆ ಪೋಡು ಬೇಡ ಬೇದೋಡಲ ಬಾಯರಜ್ಜಿ ಅಂದು ಅವಾಗ ಅಕಲ್ ಪಂಡೆ ರಿಜ್ಜಿ ಬಲ ಒಂಚೂರು ಪ್ಲಾನ್ ಮಾತ ಮಲ್ದ ಕೊರಗಜ್ಜನ ಪೋಪುನ ಸಾದಿಡೆ ಒಂಚೂರು ಮೆರವಣಿಗೆ ಲೆಕ್ಕ ಮಲ್ಪುಗ ಅಂದ್ ಹೆಂಗಾಂಡ್ ಕುಡ್ಲಡ ಮಾತ ಮೆರವಣಿಗೆ ಮಲ್ತ ನಂಚ ಪರಾಯರನ್ನ ದಾಯಗೆ ನಮ್ಮ ನಮ್ಮೊಂಜಿ ಗಾಡಿಡ್ ಪೋಯಿ ನಿಜಾರ್ ಪಂಡೆರೆ ನೀನು ಮಸ್ತ್ ಮೋಕೆ ಮಲ್ತೊಂದು ಬಿಗ್ ಬಾಸ್ ಅಂತೂ ಕುಡ್ಲದಕ್ಲ ಸಪೋರ್ಟ್ ಗೊತ್ತಿನ ನಾನು ತುಳುವೇನು ಪನ್ಪುನ ಆತ್ರ ನಿಕ್ಲೆಗ್ ನಿಕ್ಲೆ ನಲ್ಲ ಸಪೋರ್ಟ್ ಮಲ್ದಾರೆ. ಸೊ ಅಂಚಾದಿನಿ ಬಹುಶಃ ಯಾನಂತೂ ಎನ್ನದು ತುಳು ನಾಡು ನಂಗೆ ಈತ ಮಲ್ಲ ಸಪೋರ್ಟ್ ದಿಕ್ಕುನೊಂದು. ಸೊ ಈ ಟ್ರಾಫಿಕ್ ಎಂದೊಡ್ದು ಓಲುಂಡು ಟ್ರಾಫಿ ಸೊ ಒಂದು ಟ್ರಾಫಿ ಖಂಡಿತವಾದ ಭಾರಿ ವ್ಯಾಲ್ಯೂ ಪುನಂಚಿನ ಟ್ರಾಫಿ ಬ್ಯಾಕ್ ಬಂಡ ಕರ್ನಾಟಕದ ದಾದಾ 7 ಕೋಟಿ ಜನ ರೈಟ್ ಇಂಚಿನ ಟ್ರಾಫಿ ಉಪ್ಪುನು ಇಡೀ ಖಾಲಿ ಒರುಂಬ ಜನ ಮಾತ್ರ ಅವಳ OTT ಬೊಕ್ಕ TV season ರಡ್ಡೆಲ್ಲ win ಆಯ್ನ ಒಂಜೇ ಕ್ಯಾಂಡಿಡೇಟ್ ಇಡೀ ಒವ್ವೇ ಭಾಷೆ ಬೇತೆ ಬೇತೆ ಭಾಷೆ ಬಿಗ್ ಬಾಸ್ ಉಂಡು ಅವು ವಿನ್ ಆತಿನ ತುಳು ಏನು ಪಂಡ್ರೆ ಭಾರಿ ಖುಷಿ ಆಗುಂಡು ಹಿಂಗೆ. ಸೊ ನಿಖಿಲ್ನ ಅಗಾಧವಾದ ಸಪೋರ್ಟ್ ಹಿಂಗೆ ಎನ್ನ ಟೀಮ್ ದಾಗಲು ಪಡೊಂದಿದ್ದಾರೆ ನಮ್ಮಗಲು ಫುಲ್ ಸಪೋರ್ಟ್ ಮಲ್ದಿರು ಕೊರಗಜ್ಜನ ನಮ್ಮನಗಲು ಮಲ್ಲ ಮಟ್ಟ ಸಪೋರ್ಟ್ ಮಲ್ದಿರು. ಸೊ ಖಂಡಿತವಾದ ಒಂದು ಹೆಂಗ್ ಸಂದೋಡಾಯನ ಜನಗಳಿಗೆ ಸಂದೋಡಾಯನ. ಸೊ ನಿಖಿಲ್ನ ಗೆಲ್ಪುದಾದೊಂದು ನಿಖಿಲ್ನ ಆ್ಯಂಡ್ ಇದಕ್ಕೆ ಮಾತ ಕಾರಣ ನಮ್ಮ ಅಜ್ಜೆ ಕೊರಗಜ್ಜೆ. ಸೊ ಆರು ಏಪಲ ಕೈ ಬಿಡುಪುಜೆ ಪನ್ಪುನಿಕ್ ಎನ್ನ ಗಿರಿಗಿಟ ಅಂಚನೆ ಬಿಗ್ ಬಾಸ್ ಒಂದು ಮಲ್ಲ ಉದಾಹರಣೆ ಅನ್ಪನಲ್ಲಿ. ಸೊ ಅಜ್ಜನ ಆಶೀರ್ವಾದ ನಿಖಿಲ ಮಾತ್ರ ಮಿತ್ತು ಪಡೆ ಅಂಚನೆ ಅಂಚನೆ ಬಹುಶಃ ಯಾನು ಯಾನಂತ ಎನ್ನದು ಜೀವನಿ ಈದು ಮಾತ್ರ ಜನ ಬರ ಉಲ್ಲರ್ ಮೂಲು ತಿಕ್ಕುವರ್ ಮೂಲು ಒಂದು ಸೊ ನಿಕ್ಲೆಗೆ thanks ಪಂಡ್ರ ಬೈದಿನಿ. ಆಕ್ಚುಲಿ ನಿಖಿಲ್ ಬರೋಡು ನಿಜ ಯಾನ್ ನಿಕ್ಲೆ thanks ಪಂಡ್ರ ಬೈದಿನಿ ಇಡೆ ಪನ್ಪುನ್ ದಾಲೆ ಜೀತ ಪುದರಾಣೆ ದೇವ್ರದಾಯಟ್ ಕರ್ನಾಟಕದಾದ್ಯಂತ ರೂಪೇಶ್ ಶೆಟ್ಟಿ ಅವ್ರಿಗೆ ಗುಡ್ಲದ ಗೊತ್ತಾಪ್ಲೆ ಕಾಂಡ್ ಐಕ್ ನಿಕ್ಲೆಗೆ ಮಾತಾಡಕ್ಲ ಸೊನ್ನೆ ಸಂದೇಹ ಮಲ್ಪ ಅಂಚನೆ ಪಂತ ಅವು ಕಾಸುಡು ಎನ್ನಂತ ಹೆಂಗೆ ಪರ್ಸನಲ್ ಲೋನ್ ಮಾತುಂಟು ಅಂಚನೆ ಒಂದು ಸಮಾಜಮುಖಿ ಅಂಚಿನ ಕೆಲಸ ಮಲ್ಪ ಅಂದ ఆయన ಬೇಗ ఆయన ಮಲ್ಪ ನಿಕ್ಲ ಮಾತ್ರ ಸಹಕಾರ ಪಡೆ నేను ಬೇರೆ ಪಂಡ್ರ ಬೈచింది ವೇದಿಕೆ ಮಾತ್ರ ಪಡಿಚಿದ್ದೀನಿ ಆಕ್ಚುಲಿ. ಸೊ ನಾನು ಅನ್ಕೊಂಡು ಎನ್ನ ಬಿಗ್ ಬಾಸ್ ಒಂಜಿ ಫೇಮಸ್ ಡೈಲಾಗ್ ಇತ್ತು ಅಯ್ಯೋ ಒಂದು ಅವು ಪಂಡು thank you ಪಂಡ್ಬೆ. ಸೊ ಮಾತಾಡಲ್ಲ ಅಯ್ಯೋ ಅಂಚನೆ ಅಂಚನೆ ನಮ್ಮ ಕೊರಗಜ್ಜನ ದಾದ ಮಂಡಳಿ ಉಂಡು. ಅಕ್ಲ ನಮ್ಮ ಅಧ್ಯಕ್ಷರಾದಕ್ಕೂ ಪ್ರತಿಯೊಬ್ಬರಿಗೂ, ಪ್ರೀತಮಣ್ಣಗಾದಕ್ಕೂ ಮಾತಾಡಗ್ಲೆ thank you ಪಂಡ. ಯಾಕೆ ಪಂಡ ಬಾರಿ ಶೋಕುಡು ಎನ್ನ ಎದುಕೊಂಡಿರು. ಸೊ ಅಜ್ಜನ ಆಶೀರ್ವಾದ ಪಡೆಯಾರ, ಮಸ್ತ್ ಸಹಕಾರ ಕೊರಿಯಾರೆ. Thank you. And ನಿಕ್ಲಿಗೆ ಮಾತಾಡಲಿ thanks ಪಂಡ ಕಮ್ಮಿ ಅದೇ. ಆ್ಯಂಡ್ thanks ಪನ್ಪುಜಿ. ಸೊ ಏರ್ ಮಾತು ಹೆಂಗೆ ಸಪೋರ್ಟ್ ಮಾಡಿದ್ರೆ, ಎನ್ನ ಬಂಗದ ಟೈಮ್ ಸುಮಾರು ಇತ್ತು ಬಿಗ್ ಬಾಸ್ ಇಲ್ಲದುಲ್ಲ ಇಡು ಹೆಂಗ್ ಪಕ್ಕ ಗೊತ್ತಾಂಡ. ಆ ಬಂಗದ ಟೈಮ್ ಏರ್ ಮಾತು ಎನ್ನೊಟ್ಟಿಗಿದ್ದಾರೆ ಸಕ್ಲೆಗೆ ಒಂದು ಅರ್ಪಣೆ. ಆ್ಯಂಡ್ ಕುಡಂಜಿ ಪನ್ಪಾನು ಹೆಂಗ್ ಸಪೋ ಒಂದು ಇಡೀ ಕರ್ನಾಟಕದಾದ್ಯಂತ ಓಟು ಮಲ್ತದ್ದು ಗೆಂದಿನಂಚಿನ ಟ್ರಾಫಿ ಏನಿದೆ ಅದ್ರ ಪನ್ಪುನು. ನಮ್ಮ ಮಕ್ಕಳ ಮೋಕೆಗೆ ನಾನು ಏಪಗ್ಲ ಚಿರುಣಿ ಆಯ್ತು ಬಿಟ್ಟು ಪ್ರತಿ ವಾರ ಬರೋದಿದ್ದೆ. ಇಂದು ಜಸ್ಟ್ ಬಿಗಿನಿಂಗ್, ಇನ್ನೊಂಜಿ ಬಿಗಿನಿಂಗ್ ಮಾತ್ರ. ಹಿಂಗೆ ಕನ್ನಡ ಸಿನಿಮಾ ನಲ್ಲ ಅಲ್ಬರೋಡು, ತುಳು ಸಿನಿಮಾ ನಲ್ಲ ಅಲ್ಬರೋಡು. ಸೊ ನನಾದ ಎಡ್ಡೆಡ್ಡೆ ಸಿನಿಮಾ ಅಲ್ಪಡು. ಇಂದು ಬಿಗಿನಿಂಗ್ ಮಾತ್ರ. ನನಾದ ಎಡ್ಡೆ ಸಿನಿಮಾ ಅಲ್ಪ, ನನಾದ ಎಡ್ಡೆ ಸಮಾಜಮುಖಿ ಅಂಚಿನ ಬೇಲೆ ಅನ್ಕೊಂಡು ಇಕ್ಲ ಸಪೋರ್ಟ್ ಪಡು. ಆಯ್ತು ಮಿತ್ತು ದಾಲೇಜಿ. Thank you so much. ಸೊಲ್ಮೆಲ್ ಸೊಲ್ಮೆಲ್. Thank you, thank you. Yes. ಸಂಜೆ ಪೋನಾಗ ಅಲ್ಪ ಇನಿ ದಾದನ ಅಂದು ಕೋಲುಂಡದಿನಿ ಕೋಲುಂಡು. ಸೊ ದಾಲ ತೊಂದರೆ ಆವ, ತೊಂದರೆ ಮಲ್ಪಂದೆ ತೊಂದರೆ ಆವಂದೆ ಆರಾಮ್ಸೆ ಪೋಲೆ. ಅಲ್ಪ ದಾಲ ಅಜ್ಜನ ಎದುರು ದಾಲ ತೊಂದರೆ ಆವಂದೆ ಲೆಕ್ಕ ತೂಲೆ. ದಯ ಮಲ್ತದ ಮಾತಿರಲ್ಲ ಆವೆ. Okay, thank you.